जय सेवा, जय पेरसा पेन, जय गोंडवाना. ना ಪರೋಲ್ ಸಿಡಮರ್ಜು ನನ್ನ ಕುಮ್ರಾಂ ಭೀము జిల్లా ఆసిఫాబాద్ మనంతన నేడు ఇందుకే నన్ను వడకవలు నావ ಜಾತಿ ಬತ್ತಲಿತೆ ಗೋಂಡ ಅಂದು ಕೋಯ ಕೊಯ್ತೂರು ಗೋಂಡು ತೆಗೆ ಕೋಯ ಕೊಯ್ತೂರು ಗೋಂಡ್ ಪರ್ದನ್ ತೋಟಿ ನಾಯಕಪೋಡು ಇಂಜರೆ ಇದು ಸರ್ಕಾರಿ ಗೋಷ್ಠಿತೆ ಅಂದ ಮಾವ ಕೋಯ ಗೋಷ್ಠಿತೆ ಕೊಯ್ತೂರು ಪೂಜಾರಿ ಮಚ್ಚಲ್ ಟೋಯ್ಟಲ್ ಪಟ್ಟಡ್ ಇಂಜರಿ ನಿಂತರು ಇವು ಸಿಯೂನ್ ಜಾತಿಗೂ ಮೊದಲು ಪುಡ್ತಂಗ ಅಂದುಗಿಂಜರೆ ಮಾವ ವೆಡಿಲ್ಕ್ನ ಗೋಷ್ಠಿ ಮಂತ ಇತಗೆ ಇದು ಬೊಮ್ಮಿತಗ ಉತ್ತರ ಭೂಭಾಗವನ್ನು ಬೇರೆ ಲುರೇಶಿಯಂದಿರು ದಕ್ಷಿಣ ಭೂಭಾಗವನ್ನು ಗೋಂಡ್ವಾನ ಅಂತಾರೆ. ಗೋಂಡ್ವಾನ ತಗ ಮತ್ತೂರೇ ಗೋಂಡ ಅಂದಿರು ಗೋಂಡ್ವಾನ ತ ಒಂದೊಂದು ಪೊರೋಲು ಕುಯ್ವ ದೀಪ್ನ ಮತ್ತೂರೇ ಕೋಯ. ಇದು ಮಮ್ಮಟ್ಟು ವಡ್ಕೋಲ್ ಕೋಯ ಭಾಷಾ ಇದು ಗೋವಿಂದಡಿ ಅಂತಾರೆ. ಇದಕ್ಕೆ ಶಂಭು ಮಹಾದೇವನ ಡಮರುತಲು ಪುಡ್ತಾ ಇದು ಗೋಷ್ಠಿ ಅಂದು ಇದಕ್ಕೆ ನೇಣು ಬೋರೆಮನಿ ಇದು ಡೋಲ್ ಚಡಿಕಿನಕ್ಕೆ ಅಡಂಗ್ ಇಡಂಗ್ ಇಂಜರೆ ಒಂದು ಲೇಂಗ್ ತೆನ ಅಂತಾರೆ, ಅದು ಸುರುಂಗ್ ತೆನ ಅಂತಾರೆ. ಅದು ಸುರುಂಗ್ನ ಮಾವ ಗೋಂಡಿ ಬಾಸತ್ತನು ಗೋಂಡಿ ಧರ್ಮಗುರು ಪಾಂಡಿಕುಪ್ಪ ಲಿಂಗಾಲ್ ತಯಾರು ಕೀತರು. ಇದು ಸಮದೋ ಭಾಷಾನ ಅವಲ ಅಂದು तेन इनके बतल कहते भाषा मेधावुलकू मध्य द्राविड़ भाषा त्रೊಪ್ಪು 21 ಭಾಷಾನಾಗ ಇದು ಗೋಂಡಿ ಭಾಷಾತನು ಲಿಖಿತಾರೆ. ತೆನೇಡು ಮಲಯಾಳಂ ತೆಲುಗು ಕೂಬಿ ಕೊಲಾಮಿ ಎನ್ನುವಲ್ಲಿಗಿದ್ದು ಮಧ್ಯ ದ್ರಾವಿಡಿ ಭಾಷಾ ತಗ ಆಸೆ ಮಂತ. ಇದು ಸಮದೋ ಭಾಷಾನ ಅವಲ್ ಭಾಷಾ ಅಂದು ಮತ್ತು ನೇಣು ಬತ್ತಲ ಆಸೆ ಮಂತ ತೇನು ಇದು ದಂತ ಮುಕ್ತಗ ಮಂಜಿ ಮಾವ ರಾಜಿ ಎಲ್ತ ಭಾಷಾ ಅಂದು ಇದು ಭಾಷಾತನು ಲೋಪಿಕಿಯನ್ ಸಾಟಿ నేడు భారితవాతురు భాష నుర్మావురును ఇది మా పాట వేసుడితును మా కథాపురంతును మా సాహిత్యమును పుಟಸ ಇವಕನಕ್ಕೀಸಿ నేను ಮಾಸ್ತೇರು. ಇದಕ್ಕೆ ಗೋಂಡ್ವಾನ ಸಾಹಿತ್ಯ ಪರಿಷತ್ನಿಂದಲೂ ಗೋಂಡಿ ಭಾಷಾತನು ಮುನ್ನೆ ಭೋಜನ ಇಂಜರೆ ಡಾಕ್ಟರ್ ಮೋತಿರಾವನ್ ಕಂಗಾಲಿ, ಸುನೇರ್ సింగ్ తారాం, కుసరం హనుమంతరావు వీరు సందిరు తయారు చేసుకున్నాడు. భాషతును భాన్కీతక ಅಂತ ಇಂಜರೆ ತಯಾರು ಕೇಸಿನ ಅಂಡ್ 8 ಶೆಡ್ಯೂಲ್ ತರನ ಇಂಜರೆ నేడు ಇದು ತಯಾರು ಕೇಸರ್ ಮಂತೇಳಿ ಮಹಗ ಕೋಯ ವಿಚಾರ್ತ ಗಾವ್ಗಡ ರಾಜ್ಗಡ ಪೇನ್ಗಡ ವರ್ವಗಡ ಅಂತಾರೆ. ವರ್ವಗಡ అయితే మావ పాట వేసుడితో వార్వల్లిరునే ವರ್ವಗಡ అంటారు. తనక మావురు పటడి అని బిర్దుಗೊಂಡು ಇದು మావ పాట వేసుడితో వార అంటారు. ಅದು ಗೋಷ್ಠಿతున్నారు సాటి నేడు ఆదివాసీ స్వర తర్వాత ಇದು మా గోండి భాషతో మునే పోయాం సాటి నేడు 8 షెడ్యూల్తో పోయాం సాటి 2014 ತಲು ಗೋಂಡಿ ಭಾಷಾ ತಮ್ಮ ಮಾನಕೀಕರಣಕ್ಕೆ ಇವಾದಾಗ ಇನ್ಕೆ 3000 ಗೋಷ್ಠಿನೂ ತಯಾರು ಕೀತ ಮುಂಡೆ 7000 ಗೋಷ್ಠಿಗೂ ಇನ್ಕೆ ಸ್ವತಃ ಜೂನ್ ತಲು ಶುರು ಆತ ಇಂದಕ್ಕೆ ಮೈಸೂರು ತ್ರಗ ಮಲ 7 ನೋಕುನ್ನ ಮಾನಕೀಕರಣ ಸೇವಲ್ ಮಂತ ತೇನ್ ಇದು ಮಾ ಭಾಷಾ ತಗ నేను మొత్తంగా కథ పురాణ్ పేన్ పురాణతో నమ్మడు దక్కుసన్ అంజరే నావ కోరెంజన్ అనే మేధావులకు బచ్చూరు మంతరు మావ వేలిత పాట, మర్మి పాట, పేన్ పాట, బీడి ಪಾಠ ಇವು ಸಮದೋ ನೆರುಸ್ವಡ್ ಸಾಟಿ ಮುನ್ನೆ ವಾನಿರಿಜರೆ ನಾವು ಕೋರೆಂಜನ್ ಮಂತ ಜಯಿಸೇವೆ. ಇದಕ್ಕೆ ಕನ್ನಡ ಭಾಷಾ ಗೋಂಡಿ ತಲ್ ಪುಡ್ತಾ ಇದಕ್ಕೆ ಒಂದು ಚರ್ಚೆ ಅಂತ ಕನ್ನಡ ಭಾಷಾ ಗೋಂಡಿ ತಲೆ ಪುಡ್ತಾ ಬೇರೆ. ಹಾಂ ಇದಕ್ಕೆ ಸುಡ ಲಿಪಿ ತಗ ಇದಕ್ಕೆ ಬಹನ್ ಮಂತ ಇತ್ತಗೆ ಲಿಪಿ నేను ಮೊಹಂಜೋದಾರೋ ಹರಪ್ಪ ಮಾಕು ಚರಿತ್ರತ ಮೊದಲು ಮೊಹಂಜೋದಾರೋ ಹಪ್ಪ ತಗ ಬತ್ತಲಿತ್ತಗೆ ಅದು ಹಡಪ ಲಿಪಿ ಇಂಜೇರ್ ದೋಸ್ತರು ಬಸ್ಗೆ ಪಾಂಡಿಕುಪ್ಪ ಲಿಂಗಾಲ್ ಎನ್ನುವಲು ಇತ್ತಗೆ ಏನು ಡೆಮಕಾಯ್ದಲು ಡೆಮಕಾಯ್ದಲ್ಲಿ ಹೀಗೆ ಇತ್ತ ತಿನಕಾಯ್ದಲ್ಲಿ ಹೀಗೆ ವಾಯ್ವಡುನು ಇಂದಲ್ಲಿ ಹೀಗೆ ಸೊನ್ವಡುನು ಅದು ಮಾ ಹಡಪ ಲಿಪಿ ಅಂತಾರೆ. ಅಸ್ಕೆ ಬಗ ಅದು ಹಡಪ ಲಿಪಿ ತಗ ಇವು ಶಿಲಾಶಾಸನ ಮುದ್ರಣಗ ಪಾಂಡಿಕುಪ್ಪ ಲಿಂಗನ ಪರೋಲ್ ಪುಡ್ತಾ ಅಸ್ಕೆ ಇದು ಪಾಂಡಿಕುಪ್ಪ ಲಿಂಗ ಯಾವ್ದು ಇಂಜರಿ ಬಸ್ಕೆ ಒಳಗ್ತಮ್ಮ ಅಸ್ಕೆ ಇದು ಮಾವ ಇಂಜರಿ ಕರೆ ಮಾತ ಸೌದಮೆ ಲಿಪಿ ಮೇ ಗೋಣಿವೆ ಉದ್ವಾಚನ ಇಂಜರೆ ಮೋತಿರಾವನ್ ಕಂಗಾಲಿ ಬಸ್ಕೆ ಕೀತೋರ್ ಅಸ್ಕೆ ಪಾಂಡಿಕುಪ್ಪ ಲಿಂಗಲಿನ ಮಾಕು
ಭಾರಿ ಅರ್ಥ ते तानगा నేను ಚಿತ್ರ ಲಿಪಿ ತಿಂದಕ ನಮ್ಮ ಬತಲ್ ಒಳಗತಕ್ಕದ మాకు పుడ్సేమంత ತಾನೇ బతల్కి ఇతరు ముంగ్సి మంగల్ సింగ్ అయిన వాళ్ళు ఉంది ತಾನ್ తర్వాత ఉంది ಗೋಂಡಿ ಲಿಪಿತುನ್ ತಯಾರಿಕೆ ಇತ್ತವ್ರು ಹೀಗೆ ಮಹಾಗ ಕುಮ್ರಾ ಮೇಮು ಜಿಲ್ಲೆ ತಗ ಇದಕ್ಕೆ మా ఆదిలాబాద్ జిల్లా తగ ಬೇರೆ గుంజాల తగ కుమ్రా గంగు పాలలు ఉంది ಗೋಂಡಿ ಲಿಪಿಂಗೆ ತಯಾರಿಕೆ ಇತ್ತು ತಾನು ಗುಂಜಾಲ ಲಿಪಿ ಅಂತಾರೆ ತೆ ಏನು ಇದು ಲಿಪಿನ నేను యూనికోడ్నగా 2 లిపి వాతాం తెనేది ಇದು బదన్కి మన ఉంది అస్తిత్వం మందన బదన్కి మంది ఉంది చరిత్ర మందన బదన్కి మన ఉంది సరి మందన అస్కనే మాకు తయారంతనే నలంద యూనివర్సిటీ తగ మా అపారమైన సాహిత్యం మತ್ತ తాను ದುಂಡುಸ್ತೇರು ತೆನ್ನೆ ಬತ್ತಿ ಮಾವ್ರು ವೆಡಿಲ್ಕು ಚೊಕೊಟ್ನೂರು ಮಾಯಿನಲ್ಲಿ ರಾಂದೆ ಬಂಡನ ಲೇಕೈತಾರೆ ಬತನ ಲೇಕೈತಾರೆ ಬಹನು ಲೇಕೈತಾರೆ ಅವಕ್ಕೆ ದಕ್ಕಿಸ್ತೇರ್ತೆ నేను అవేನು భారీ తండ్తకే నేను మాకు మారచో ధన్ పుడతా కాకపోతే తాను బతలు నమ్మో నెరుసన రోజీ ఆచరణకి ఇంతటి రోజీ వడకంతటు బతి తేను బతలు బహన్ ఎన్వడమంత ఇందుకే ಗೋಂಡಿ ಭಾಷೆ మాకు వాంత ते ಗೋಂಡಿ ಭಾಷೆ ಬಹನ್ ಮಂತ ಇಂದಕ್ಕೆ ಸಿರ್ಪೂರ್ತೆಗೆ ಸೊತ್ತೆಗೆ ಒಂದು 2 ಗೋಷ್ಠಿ ಇವೆ ಅಂತ 2 ಗೋಷ್ಠಿನಾಗ ಬತಲ್ ಮಂತ ಲೋನ್ ನಿಂತೇರು అని లోన్ ఇచ్చకే బతలు ఇల్లు లోన్ ఇచ్చకే ఇల్లు తెలుగుతే ఇల్లు మహಕ್ಕೆ ಬೇರೆ ರೋನ್ ಇಂತಾడు రోన్ ఇత్తగి లోన్ ఇత్తగిరే ఉంది అని తహ అయితే మహಕ್ಕೆ ಬೇರೆ తెహవల్ మంత ఊరికే ಬೇರೆ ఇర్వల్ మంత ఇతకే తహవల్ కరల్కి ఇర్వల్ కరల్కి ఇన్వడు తాన్ ಸ್ಟ್ಯಾಂಡರ್ಡ್ ಇಷ್ಟನ್ನು ಮಾನಿಸಿ ಅನ್ನೈತೆ ಅದಕ್ಕೆ ಇದಕ್ಕೆ ಆನೆ ಇದಕ್ಕೆ ಬೋತ್ ಏರಿತೆ ಸೊತ್ತಕ್ಕೆ ಜೋಕ್ನೆ ಇನ್ವಾಲ್ವ್ ಅಂತ ಜೋಕ್ನೆ ಹೀಗೆ ಇತ್ತಗೆ ಜೋಕ್ನೆ ಪಾ ಅಂತೇಳಿ ಹಕ್ಕೆ ಬೇರೆ ಜೋಕ್ನೆ ಇತ್ತಗೆ ನೆಹಾರ ಅಂತ ಇತ್ತಗೆ ಅದು ಕರಲ್కి ಇದು ಕರಲ್ ಇನ್ವಾಲ್ವ್ తే ఈను మొమ్మటు కొన్ని గోష్ఠీను మోటు మానికీకరణకి ఇతకే సారే భారత్నాಗ నేను 13 రాష్ట్రాలన కోయిತೂರು ಮಂತೆ కోయిತೂರ నేను ತಯಾರಿಕೆ ಇತ್ತಗೆ నేను ಈಗ 3 ಬತಲ್ ಇಂತಟು ಈಗ కోయిತೂರು ಅಲ್ಲ ಪಟಾಡಿ ಅಲ್ಲ మచ్చాల పూజారి అలాగ టోయిట్ అలాగ ఇంటారు ఇతకే ಗೋಂಡಿನ వాళ్ళు ఉంది సమూహమైన జాతిత సమాజంన పొరలాను ఎందుకంటే నిమ్మడి బోరు బిర్దుకోండు నమ్మడి బోరు ಗೋಂಡು ఉండేవారు ಬೋರು ನಾಯಕ್ ಗೋಂಡು ఉండేవారు ಕೋಲಾಂ ಗೋಂಡು ಇನ್ನು 52 ತೇರಿನವ್ರು ಮಂತಾರೆ ಗೋಂಡ್ವಾನ ತಗ మా భాషతున్ తయారీకి అనైతే మా భాషతున్ నెరుసోసాటి నేను వెరైటీ లోకరు మేధావులు తయారు చేసామంటారు ఇది భాషతున్న ప్రొటెక్షన్కి ఇతగా నేను 8 షెడ్యూల్ తోత్తకే నేను మా ఊరు ಗೋಂಡಿ భాషత నౌకరింపుటను ಗೋಂಡಿ భాషతగా మాకు సాళంగాను ఇವು హైమండార్ప్ సాబు ఫస్ట్ 1943కు ಗೋಂಡಿ ಭಾಷತಗ ತಯಾರಿಕೆತ್ತರು ತೇನು ಆ ಗೋಂಡಿ ಭಾಷತೆ ಕಾಗದ ತಯಾರಿಕೆತ್ತರು ಅದು ದೇವನಗರ್ ಲಿಪಿತೆ ಮತ್ತು ಇನ್ಕೆ ನಮ್ಮಟ್ಟು ಗೋಂಡಿ ತೆಲುಗು ಲಿಪಿ ಗೋಂಡಿ ಭಾಷತೆ ಪುಸ್ತಕಾలు बच्चों तैयार की वाला आता है इनके गोंडी साड़ा तैयार की वड्रप्पो इनके काम ताक्सरमंत बट तेनको ವ್ಯಾಲ್ಯೂ ಬೆರೆಸುತ್ತಾನೆ तेनको విలువ ಬೆರೆಸುತ್ತಾನೆ మా గోష్ఠీతే బతలిన మా మాతృభాష బతల మా మాతృభాషతో నమ్మటు మాన్యత సియన పిస్వలి గోష్ఠి బచ్చలేని మందను బతి మా మాతృభాషతో నెరుసన్ సాటి వెరైటీని ఎందుకే తయారు చేసేమంటారు ఎందుకే ಅದು నాడి తప్పనిసరిగా ఆయరు అని మేధావులకు మున్నే వాయన వాచకును నెరుసన్ అని ನಾವು కోరేది ఇది యాప్ ಅಂತ బతల యాప్ ಅದು మా యాప్ ಗೋಂಡಿತ యాప్ ಗೋಂಡಿ ಭಾಷಾ ಕರಿಯನ್ಸಾಟಿ ఉంది యాప్ మంత ఉండి ಗೋಂಡಿ భాష డిక్షనరీ మంత ఓకే ఓకే